ಗೋಣಿ ಬತ್ತರ ಜನ ಬೈದಿರಿ. ಒಂದೊಂದು ಪ್ಲಾನ್ ತೂಕನಾ ಅತ್ತೆ ಗಿಚ್ಚಾನಾಗ ಮಿತ್ತು ಬತ್ತಂದ. ಎಂಕ್ಲು ಇದು ರಾತ್ರಿ ದೂರ ಪೋಂದಿಲ್ಲ ಗೊತ್ತುಂಡೆ. ಆಕ್ಚುಲಿ ಎಂಕ್ಲು ಪೂರ ಮೀದು ಫ್ರೆಶ್ ಅಪ್ ಆದಿಪ್ಪನಾಗ ಎಂಕ್ಲಿಗೆ ಒಂಜಿ ಕಾಲ್ ಬತ್ತನ್, ಹುಚ್ಚು ಬತ್ತಾರೆ. ಇದು ಹುಚ್ಚು ಬತ್ತಾರೆ ಅಂದ್ ಪೋಂದುಲ್ಲ ಎತ್ತೆ. ಬೇಗ ಬೇಗ ಬರೋಡಿಗೆ ಮುಕುಲ್ ಎರಡು ಜನ ತೋಜಿ. ಸೀನು ಬಾಯ್ ಬೊಕ್ಕ ಸೀನು ಬಾಯ್ ಆತ ದಿನ ಸಣ್ಣ ಬೊಕ್ಕ ಪುಟ್ಟೆ ಸೀನು ಬಾಯ್ ಬತ್ತಾರೆ. ಬಲೆ ಬಲೆ ಸೀನು ಬಾಯ್ ಪೋಯ್. ಅವ್ರು ಹುಚ್ಚು ಬೈದಿರಿ ರಾಮಣ್ಣ ಅಲ್ಪ. ಬಲೆ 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 ತೂವರೆ ಬಲೆ. ಒಂದು ಇಲ್ಲಿ ಅಣ್ಣ ಪೈಪ್ ಚೂರ ಸಪ್ಪು ಅಗೆಲ ಕಮ್ಮಿ ಅಣ್ಣ. ಸಪ್ಪು. ಇಲ್ಲಿ ಅದೇ. ಹುಚ್ಚು ಕಣ್ಕತ್ತಲ್ಲ. ತಲೆ ಹೋತ ಮುಸುಂಡು ಚೂರು ಹೋತ ಅಂಚ. ಅಮ್ಮಂಡ ಜರ್ತಂದೆ ಉಂಟು ಬಿಡು ಬಿಡು. ಬಲ ಈ ದೆಪ್ಪಜಿ ಗೊತ್ತಾಂಡ, ಈ ಏನು ಗೊತ್ತಾಂಡ ಜಪ್ಪು ಬಲ ಬಲ. ದೀವಂಡ ಅವೇ ಬರಂದೆ. ಕರೆಂಟ್ ಮಾರ್ಯಾವ. ಈ ಮಲ್ಲ ಬೈಕ್ ಅತ್ತೆ ಮಲ್ಲ ಬೈಕ್ ಅಲ್ಲ. ಅವು ಮಿತ್ತುಂಡು ಓಲ್ ಅನ್ನಂದ ಅವು ಕಟ್ಟದ. Snake catcher. ಬಾಕಿಲ್ ಮಿತ್ತು ಪಂಡ ಬಾಕಿಲ್ ಓಪನ್ ಆಪುನ ಮಿತ್ತು ಮೇ ಕ್ರಾಪ್. ನಿನ್ನ ಕೈ ಹುಚ್ಚು ಬತ್ತಿನ. ಆ ರುಟ್ಟು ಉಂಡು, ಆ ರುಟ್ಟು. ಅರೆ ಮಾತ್ರ ಸಾಧ್ಯ. ಹಾ, ಗೋಡಿಡತ್ತು ಮಿತ್ತು ಅಂಚ ಉಂಟು. Snake catcher, helper ಅಲ್ಲಿ ತಿರ್ತಿ. ಅವರ್ನ ಹೆಲ್ಪರ್. ಇಲ್ಲ, ಈ ಬೀಲರ್ ಮಾತ್ರ ನಾವು ಕಾಯಿ ಕುಚ್ಚು. ಹೆಲ್ಪರ್. ಗೋಣಿ ಬತ್ತರ ಜನ ಬೈದಿರಿ. ಇಂಜವಲುಂಡು ನೀವು ತೋಜೆ ಕತ್ತಲಿಗೆ. ನೆಕ್ಸ್ಟ್ ಆಗ್ಲಿ. ನೆತ್ತಲೆ ಬಾಂದು. ಪೋಪುಂಡಿ ಅವು ಇಂಜಾಂಡವು ಅರ್ಧ ಇಂಚದ ಅವು ಒಂಜಿ ಮುಕ್ಕಾಲು ಇಂಚದ ಅವು ಕಟ್ಟವಲ್ ಪಣಂದ. ಕಟ್ಟದ್ ಬೆಂಡ. ದೇಗ್ ಬೆಂಡದೆ ಇದೆ ಗಮ್ಮದ ಗೊತ್ತುಂಡ. ಒಂದು ಚಡಿ ಚಡಿ ಇತ್ತೆ ತಿರ್ತು ಪೋರಲೆ ಅವು ಐಟ್ ಉಂತರ್ಲೆ ಅವು. ಬೊಕ್ಕ ಲಾಸ್ಟ್ ಗಂಟು ನಾಕಲ್ ಪಾಯ್ಲಕ ಅವರ ಬಲ್ಲಿ. ಮಿತ್ತಿಡೆ ಪಿದೆ ಬತ್ತಲೇಕ. ಪುಟ್ಟ ಒಂಜಿ ನಿಮಿಷ, ಫ್ರಿಜ್ ಚೂರು ಇಂಚು ಒಯ್ತನದ ಅವು. ಪ್ಲಗ್ ಅವನುಲ್ಲತೆ. ಹಾ. ಕುಕ್ಕು ಕುಕ್ಕು ಕೊಯ್ಲೇಕನಾ? ಕುಕ್ಕು ಕೊಯ್ಲೇಕ. ಕಲ್ಲಿ ಕಲ್ಲಿ. ಹಾ, ತಲ್ಲಿದ ಲೇಕ. ಅರೆ ತಿರ್ತು ಪತ್ತು ಬುಡ್ಕ ಮಿತ್ತು ಬರ್ತೇನೆ ಬಡಪುಂಡು. ಅವು ಪಂದು ಜೊತೆ ಅಲ್ಪಡ್ದು ಆಂಡ. ಅಂದವೆ ಇಂದಾದೆ ಭೋಜನ್ನ ಕರ್ನಾಲ್ ದಕ್ಕರ್ನೆ. ಓ. ನೆಕ್ಕಿಂಚ ಪಾಡ್ದು ಇಂಚ ಪತ್ತಾರೆ ಐದು ಒಕ್ಕದ ಅವಿನ ಗೋಣ್ ಅಡೆಗೆ ಇಂಚ ಮರ್ತುಂದ. ಹಾ, ಅಂಚಾಪುರ ಓಕೆ ಅಣ್ಣ. ಗೋಣಿ ಮಡ್ಪುನಾಗ ಅತ್ತತ್ತು ಮಡ್ಪಣಿಗೆಲ್ಲಿ ಒಂದು ಗೋಣಿ ರೌಂಡ್ ಈತ ಮಲ್ಲ ಅಣ್ಣ. ಗೋಣಿ ಮಡ್ಪುನ ಇಡೆ ಬಿಡ ಅರ್ಪುಜಿ ಅಂಚ ಬರಂದೆ. ಪತ್ತು ಪೀಂಟ ನಾಡ್ಬೆ ಉರಂಜಿ ಗೋಣಿ ಬೋಡು ಮತ್ತೆ. ಲಾಸ್ಟ್ ಕೈತಾಚಿ ಪೋಪುನಂತೆ ಪ್ಲಾನ್ ಕೇನ್ ಕೇನ್. ಅಂದೆ ಯಾನ್ ಪೋಪೆ ಮಾರೆ ನಿಕಲ್ ನಾಯಿಜಿನ್ ಭೋಜನ ಅಂತ ಕೋಡೆ ವೀಡಿಯೋ ಬೈಜರ್ ಬಂದಿರಿ ನೀ ಬರೋದಿಲ್ಲ ಇರ್ತಲ್ಲ. ಆರು ನಂಬ್ರೆ ಇಜ್ಜ ಕಟ್ ಮಾಡ್ಬೇಡ ತೋಜ್. ಓ ಅಂದು ಕುಕ್ಕಯ್ಯರ್ನ ಪುಟ್ಟ ದಾದ ಆಪುಣತ. ಪ್ಲಾನ್ ಪೂರ ಪ್ಲಾನ್. ಮುನ್ನನ ಪ್ಲಾನ್ ತೂಕ ಫ್ಲಾಪ್ ಆಂಡಲ್ಲ ಪಾಸ್ ಆಂಡಲ್ಲ ತೂಕ ನಿಂಚ ಒಂದು ಪ್ಲೇಗೆ. ಅವತ್ಯ ಅವೇ ಪ್ಲಾ ಅವೇ ಬೋಡಿಗೆ ಎತ್ತಿನ ಹೇಕಡ್ಲ ಪೈಪ್ ಉಡ್ ಪಾಡ್ನಾಗಲ್ಲ. ಅತ್ತ ಅಡ್ಡರ್ ಚೂರು ಲಕ್ಕಲಿ ಲಕ್ಕುನಡ್ಡೆ ಅನ್ನೋದಂತೆ. ಈತ ಜನ ಉಲ್ಲಿ ಇರ್ತುವ. ಹಾ, ಮೈಪುಜಿ ಮೈಪುಜಿ ಜತ್ತಿನ ಬರಬೇಡ ಕುಟ್ಟು ಚಾವ ಐಕ್. ಅಮ್ಮ ಈತ ಬರ್ತು ಕಾತಿನಕಲ ಅಮ್ಮ ಸಲ ಮುಡ್ಚಮೆ. ಆರಾಮ್ಸೆ ಬರಡ ಆರಾಮ್ಸೆ ಐಕ್ ಪೋಡಿ ದಾರಿ ಸಂತನ್ನ ಕೆಬಿಜ್ಜ ಲೈಟ್ ತಿಪ್ಪಿ ಇಪ್ಪರ್ ಲೈಟ್ ತಿಪ್ಪಲಿ. Light ತಿಪ್ಪಲಿಗೆ chat GPT ಪಾಡು ಒಂಜಿ ಎಂಚ ಔಟು ಪತ್ತುನ್ ಸ್ನೇಕ್ ಪಾಡು ಎಡ್ಡೆಂತಿ ನಾವು ತಿರ್ತು ಪೋಂಡು ಪುಟ್ಟ ತಿರ್ತು ಪೋಣಿಗೆ ಹೆಜ್ಜಿ ತೂಲಿಗೆ ತೂಲಿಗೆ ಮುನ್ನಣ್ಣ ಪೋಲಿಗೆ ಅಂದು ಒಂದೊಂದು ಪ್ಲಾನ್ ತೂಕನ ಒಂದೊಂದು ತೂಕನ ಪುಟ್ಟ ಅಲ್ ಆ ದೂರ ಅದು ಕಣತ್ತನ ಆವಂದ ವರ್ಕ ಅವಂದ ಸತ್ಯ ಏನ್ ಉಚ್ಚು ನಂಗೆ ಲೆಪ್ಪು ನಟ್ಟಿ ఏ తాగొచ్చి తాగొచ్చి ఇంట్లో ಜಾಸ್ತಿ ನಾಲ್ಕು వచ్చి ಇಂಚಿ ಉಲಾಯ್ ಬರಲ್ಲ ತುಲ ಇಂಚಿ ಬರಲ್ಲ ತುಲ ಅವೇ ಬುಟ್ಟ ಅಂಚಿ ಮಾಡ ಅಂಚಿ ಪೋಪ್ಲೆಕ ತೂವಚ್ಚಿ ಅಂಚಿ ಪೋಪ್ಲೆಕ ಕ್ಯೂಟಿ ಗೊತ್ತಿಲ್ಲ ಫುಲ್ ರ್ಯಾಶ್ ಆಯ್ರಿ ರೆಸ್ಟ್ ರೆಸ್ಟ್ ಬಿಡಿ ಬಿಡಿ ಮನ್ಪೊಚ್ಚಿ ಗಾಯ್ಸ್ ತುಲೆ ನಮ್ಮ ಪುಟ್ಟೇರ್ ಎಂಚೊಲ್ಲ ಇರ್ತದೆ ಗಾಯ್ಸ್. ಅಡಿಗೆ ಗೋಲಿ ಬಾಟ್ಲೆ ಗೋಲಿ ಗೋಲಿ ಬಲ್ಲ ಬಲ್ಲ ಬಿಡ್ಲೆ ಬಲ್ಲ ಬಿಡ್ಲಿ ಬಲ್ಲ ಬಿಡ್ಲೆ ಗೋಲಿ ಬಾಟ್ಲೆ ಅಡಿಗೆ ಅಡಿ ಇರ್ತಿ. ಅಯ್ಯೋ ದೇವರೇ ಕೈ ಬಾಡಚ್ಚಿ ಆರಿ ದಾದಾ ಇಂಚನೆ ಬತ್ತಂಬು ಎಂಡೆಲ್ ಟರ್ನ್ ಓಡಿದ ಅತ್ತ ಗಿಚ್ಚಾನಾಗ ಮೂಲ್ ಮಿತ್ತು ಬತ್ತಿಂದ ಐಪುಂಡು ಮೂಲ್ ಸೈಡ್ ಯಾಸ್ ಓ ಏ ಜೈ ಓಡಿ ಹುಲೆ ಕಣ ಚಂಚ ಓಡಿ ಫೈನಲ್ ಏಕಲೊಂಜಿ ಉಚ್ಚು ಬತ್ತು ಕೊಡದಾಂಡದೆ ಗೋಣಿಡು ಪುಟ ಪುಟ ಕಲ್ಕ್ ಇತ್ತ ಉಚ್ಚು they ಕಣದ ಎಂಕಲೊಂಜಿ ಜನ ಜಂಗುಲಿ ಇಜ್ಜನ್ನ ಜಾಗಗ್ ಉಚ್ಚುನು ಬುಡೊಂದುಲ್ಲ ರೆಸ್ಕ್ಯೂ ಆಪರೇಷನ್ ಇತ್ತ ತಿರ್ಗ ದಿಂಚಿ ಬರ್ಪಣ ಈಗ ರೋಡ್ ಒಂಚಿನ ಗೊತ್ತಿಪ್ಪಂದು ಕಡೆ ಜನ ಇಜ್ಜಿ ಅಂಚ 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 ಅದು ಅಂಚ ಅಲ್ಪ ಒಂದು ಒಂದು ನಿಮಿಷ ಹಾಂ ನಾವು ಅರ್ಧ ಬೈದಿನ ಮುಕ್ಕಲ್ವಾಸಿ ಈ ಅಡಿ ಒಯ್ಪುಂದೆ ಕೂಡ ಪೀರ ಬನ್ನ ಆ ಪಿರಾನೆ ಬರೋದುಂಡು ಆಯ್ತಾ ಒಂಜಿ ಸೈಡ್ ಕುತ್ತ ಅಲ್ಪಗೆ ಪುಟ್ಟ ಆಯ್ತಾ ತಿಕ್ಕದೈತೆ ಅಂಚ ಮೆಲ್ಲ ಮೆಲ್ಲ ಬಂದಲ್ಲ ಎಕಡೆ ಬಂದ phone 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 ಬಾಯ್ ಬಾಯ್ ಕ್ಯೂಟಿ ಗುಡ್ಲ ಸಬ್ಸ್ಕ್ರೈಬ್ ಮಲ್ಪವಾ ಎಂಗಳ ವೀಡಿಯೋ ತೊಲ್ಲ ನೀನು ಪತ್ತಿನ S finally successfully ಅಣ್ಣ ಇಂಚಿತ್ತಾನೆ ದಲ್ಲ ಇಲ್ಲ ಮೀನು ಬತ್ತಿತ್ತಂಡ ಎಂಗ್ಲೇನು ಕಾಂಟ್ಯಾಕ್ಟ್ ಮಲ್ಪಲಿ ಪೆರ್ಮರಿ ಉಚ್ಚು ಬತ್ತಾರೆ ಪೆಟ್ಟ ಒಂದ್ ಲೆಕ್ಕ ಬತ್ತದ ಉಚ್ಚು ಬತ್ತ ಬೊಕ ಯಾಕಂದ್ರೆ ನಿನ್ನ ಕುಕ್ಕುದ ತಲ್ಲಿದ ಅದನ್ನ ಪುಟ್ಟವು ನಿನ್ನಲ್ಲ ಮುನ್ನನಲ್ಲ ಪ್ಲಾನ್ ಲಾಯ್ ಕಟ್ಟೊಂತಾರೆ ಕೆಟ್ಟನು ಮಾತ್ರ ಅವು. ಅಂಚ ಎಂಕ್ಲೆ ಉಚ್ಚುಲ ಬತ್ತುವ ತೂಲ ತೆಕ್ಕ ಗುಡ್ಡೆ ಪೂರ್ದಿನ ಅದೇ ನಿಗಿಲ್ಲ ನಾನಿ ಪತ್ತಿತ್ತ ಹುಚ್ಚು ಪೆರ್ಮರಿ ಕೆಲವು ಬರ್ತದೆ. ಈ ಸರ್ತಿ ವಿಡಿಯೋಗೋಸ್ಕರ ಮಾತ್ರ ತೆಗೆದು ಜಂಗ್ಲೆ ಪೆರ್ಮರಿ ಸೈದಿನ ಪೆರ್ಮರಿ ಕೋಡೆ ದಿಕ್ಕಿನಿ. ನಿಂಗೆ ಕೋಡದ ಲಾಕ್ ತೂದೆತ್ತನ ಗೊತ್ತಿತ್ತು. ಅಂಜೆ ಎಂಗ್ಲ ಬುಡ್ರೆ ಬತ್ತ ಬುಡ್ದು ನನ್ನ ಪೋಪು ನೈ ಕೊಂಚ ಬಾಯ್ ಪಂಡದು ಗೋಣಿ ಬತ್ತ ನೋಡ್ಚಾ. ಬಾಯ್ ಬಾಯ್. ಎಣಿತ ವಿಡಿಯೋ ಗೀತೆ ಹುಚ್ಚದೊಂಜಿ ಎಡ್ಡೆ ಕಾಂಟೆಂಟ್ ದಿಕ್ಕನ್. ಬಾಯ್ ಬಾಯ್.